ನಮ್ಮ ಲವ್ ಮನ್ಪುನ ಹಿಡ್ದು ನಮ್ಮನ್ ಲವ್ ಮನ್ಪುನ ಕುಲ್ತಿಕ್ಕಂಡ ಲೈಫ್ ಮಸ್ತ್ ಹ್ಯಾಪಿ ಆದುಪ್ಪುಂಡು ಪನ್ಪೆ ಅಂಡ ಎನನೇರ್ ಲವ್ ಮಂತೊಂದುಲ್ಲೇರು ಯಾನೇರೇನ್ ಲವ್ ಮಂತೊಂದುಲ್ಲ ಪನ್ಪಿನ ವಿಷಯಡೆ ಕನ್ಫ್ಯೂಸ್ಡ್ ಆದಲ್ಲ ಕರಿಯಾ ತಾನೆ ಲವ್ವಾ ಇನಿ ಒಳ್ಳ ನಂಬರ್ ಕೇನೋಡ ಕೊರೋಲ ಕೇನ್ಗ ಇಫ್ ಯು ಡೋಂಟ್ ಮೈಂಡ್ ಎಂಕಿರ್ನ ನಂಬರ್ ತಿಕ್ಕು ಒಂಜಿ ಫೂರುಡೊಂಜಿ ಬ್ಯೂಟಿಫುಲ್ ಪೊಣ್ಣ ಇತ್ತಲೆ ಶಾಕುಂತಲೆ ಆಲು ಗ್ಯಾರಂಟಿ ಆಲೆ ಸಾದಿ ತತ್ತು ಬೈದಾಲು ಮೂಲು ಅಯ್ಯಯ್ಯೋ ಎನ್ನುಲಗಿ ಶುರುವಾಂಡೆ ಫಸಲಡಗಿ ಅಜ್ಞಾನಿತ್ತದಾದ ಮಲ್ಪುಡು ಈ ನನ್ನ ಲವ್ ಮನ್ಪುಡು ಈ ಮಾರ್ಲಿದೀನು ಏ ಲವ್ ಮಲ್ಪೆರಿಂದು ಬೋಡೆ ಏನನ್ ಲವ್ ಮನ್ಪುನಾರು ಏನನ್ ಕೇರ್ ಮನ್ಪುನಾರು ಏನ ಬರಿಟಲ್ಲು ಬೀಚ್ ದರ್ಪ ಪಿರುಂಜಿ ರೇಪಾಂಡಿಗೆತೆ ಈ ಪೊಣ್ಣುಲೆಗ್ಲ ಅಂಕರತ ಮಾರ್ರೆ ಅಂಚಿನ ಜಾಗ ಗೊತ್ತೋರ್ತಿದ್ದ ಆಯ್ಬೋಡು ಇತ್ತ ಪೊಣ್ಣುಲೆಗ್ ಸೇಫ್ಟಿ ಹೆಜ್ಜೆ ಸರಿಜ ಪ್ರಿಯಾ ನೋ ಸ್ವರು ಯು ಆರ್ ರಾಂಗ್ ವಿ ಆರ್ ಜಸ್ಟ್ ಫ್ರೆಂಡ್ಸ್ ನೋ ಪ್ರಿಯಾ ಆತಲೇ ನನ್ನ ತಪ್ಪು ಫ್ಲರ್ಟ್ ಮಲ್ಪರಿಗೆ ಯಾನತಿಕೇನಾ